ಬಬ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್ ತುಲೆ ಎಂಗ್ಲ ಬಬ್ಲು ಬಬ್ಲು ಕೈತಲೆ ಬರ್ದು ಫ್ರಿಡ್ಜ್ ಕಟ್ಟದಲ್ಲಿ ಇನ್ನಿಂತ ಸ್ಪೆಷಲ್ ದಾದಂದು ಪನ್ನಗ ತುಲೆ ಮೆಂತ್ಯ ಸೊಪ್ಪು ಅಂಚೆನೆ ಪಾಲಕ್ ಸೊಪ್ಪು ಕಲ್ದಿ ತೆಕ್ಕೋಡೆ ಮಾರ್ಕೆಟ್ ಏಯ್ ಆಯ್ ಬಜ್ಜಿ ನಂಜೆಲೆವಿ ಆಗ ಆಯ್ಡ ಪಾತೇನ ಉಮ್ಮನ್ಪಿ ಕ್ಯಾಮರಾ ತೂದು ಪಾತೇನ ಸುಮ್ಮನ್ಪಿ ಪಾಲಕ್ ಸೊಪ್ಪು ಮೆಂತ್ಯ ಸೊಪ್ಪು ಅಂಚೆನೆ ಬಕ್ಕ ಹಿಂದೆ ಪಂಕಿನ್ ಬಾಬು ಪಂಕಿನ್ ಟೊಮೆಟೊ ಅವನು ಪೂರ ಕೋಡೆ ತರಕಾರಿಗಳನ್ನ ಪೂಜಿತ್ತೆಂಗಳು ಬಬ್ಲು ಅಂಚ ಬಕ್ಕ ದೇವಸ್ಥಾನಗಳ ಪೋದು ಇತ್ತ ಅಂಚ ಇಂತ ಒಂಜಿ ನಾನೊಂಜಿ ತರಕಾರಿ ಮನ್ಪುಗಂದು ಇನ್ನೊಂಜಿ ಒಂಜೆತ್ತ ಮೆಂತ್ಯ ಸೊಪ್ಪುದೊಂಜಿ ಪಲ್ಯ ಬಕ್ಕ ಒಂಜಿ ಟೊಮೆಟೊ ಸಾರು ಮನ್ಪುಗ ಪಂಡದು ಅಂಚ ಇಂಬೆ ಈತು ಕೊಡ್ತಾನಗೆ ಏಪಲ ಜಿಪ್ಪು ಇನ್ನಿ ಜಾಗರಣೆಯಲ್ಲಿ ದಾನಮೆ ಅಪ್ಪ ಬಾಯ್ ನೋಡಿ ಜಿಪ್ಪೆನ ಜನಿಕ್ ತುಲೆ ಮೂಜಿ ಜುಟ್ಟು ಕಟ್ಟದೆ ಈ ಮೇಗಂದೆ ಮುರಣಿ ಉಂಡದೆ ಒಂದಿಕ್ಕ ಬಿಗ್ ಬಜಾರ್ ಪೋದಿತ್ತ ಅವಾಗ ಉನ್ನದೆ ಇಮೇಗ ಒಂದು ಮಸ್ತ್ ರಬ್ಬರ್ ಬ್ಯಾಂಡ್ ಬಕ್ಕ ಇಲ್ಲೆಲ್ಲಿ ಕ್ಲಿಪ್ ಪೂರ ಪತ್ತೊಂದ ಇದೆ ಬಕ್ಕ ಬಾರ್ದು ತೂಪವೇ ಅಂಚ ನಿಕ್ಕುಳಂತೆ ಪಾತೆರ್ಗ ಬಣ್ಣದು ಬಾಬು ಓನವ ಓನವ ಸೊಪ್ಪು ಉಂಡುನದೆ ಮೆಂತ್ಯ ಸೊಪ್ಪು ಉಣ್ಣದೆ ಒಂದು ಬೇಯಿನಗ ಪೂರ ಉಣ್ಣದೆ ಒಂದೆತ್ತ ಕೋರಿದಲ್ಲ ಕಣ್ಣಿ ಕಮ್ಮಿನ ಬರ್ಪಿಂಗ್ ಅಂಚ ಈ ಭಾರಿ ಸಮಯ ಮೆಂತ್ಯ ಸೊಪ್ಪು ಮನ್ಪಂದೆ ಅಂಚ ಒಂಜಿ ಮೆಂತ್ಯ ಸೊಪ್ಪು ಒಂಜಿ ಮನ್ಪುಗಂದು ಬೇಕಲ್ಲ ಪಾಲಕ್ ಸೊಪ್ಪು ಪೂರ ಪಾಡ್ನ ಮಸ್ತ್ ಇಷ್ಟ ಆಗ ನಿಮಗೆ ಬೇಗ ಪಾಲಕ್ ಸೊಪ್ಪು ಬಕ್ಕ ನಮ್ಮ ಪಂಕಿನ್ ಪೂರ ಪಾಡ್ದುನ್ನದೆ ಬಕ್ಕ ರೈಸ್ ಪೂರ ಪಾಡ್ದು ಕೊಪ್ಪೆನ ಕರ್ಡ್ ಪೂರ ಪಾಡ್ದು ಅಂಚ ಅಯ್ಯ ಕಾಣೆನೆ ಗೊಬ್ಬರ ಸುರು ಮಾಡ್ತದೆ ಈಜಿನ ಕಾಂಡದ ಪೊರ್ತು ಜೋಕುಲು ಪೋಯ್ಬಕ್ಕ ಜಿಪ್ಪಿ ಇನ್ನೀ ಒಂಚೂರು ಆ್ಯಕ್ಟಿವ್ ಇಲ್ಲಿ ಈಜಿನ ನೀರು ಬರ್ತಾನ ಜಿಪ್ಪಿ ಬಬ್ಲ ಬಕ್ಕ ಕೆಲದಕ್ಕೆ ಬಂದ್ಬಿರ ಆಯ್ನ ರೋಮತಾಲುಜಿ ಅಂದು ಇಜ್ಜಿ ರೋಮತಾಲುಜಿ ದೇಗಂದು ಪನ್ನಗ ಹಾಗೆ ಸಾಲ್ಟ್ ಶುಗರ್ ಪೂರ ದಾಲ ಕೊರ್ಪು ಜತಿ ಸಾಲ್ಟ್ ಶುಗರ್ ಪೂರ ಕೊರ್ನ ರೋಮತಾಲು ಗೊತ್ತಾಂಡಿ ಬಕ್ಕ ಡೈಲಿ ಒಂದು ಕೋಮ್ ಅಂತ ಒಂದು ಕೊಡು ಬರ್ಚೊಂದು ಕೊಡು ಅಪ್ಪಗ ಟಿಕ್ಕಲ ಹಾಪುಜಿ ಬಕ್ಕ ಒಂದು ಲಾಪುಜಿ ಗೊತ್ತಾಂಡಿ ಬಕ್ಕ ಕೆಲದಕ್ಕೂ 2 ವಾರ ಮೀಪಯರು ಯಾನು ವಾರ ಮೀಪವೇನು ನಿಜವಾದ ಶಿಶು ಬ್ರೀಡ್ಗೂ 15 ದಿನಕ್ಕೊರ ಮೀಪಯರೆ ಗೊತ್ತಾಂಡಿ ಅವು ಪಂಡ ಕೆಲದಕ್ಕೂ ರೋಮತಾಲು ನಂಚಿಂಜ ಬಂದ್ಪೇರು ಆಡ ಇಮ್ಮೇನು ವೀಕ್ಲಿ ಒನ್ಸ್ ಮೀಪವ ಎಂಕ್ಲು ವರದ ಗ್ರೂಮಿಂಗ್ ಮನ್ಪುನಾನಿ ಇಮ್ಮೇನು ಅಲ್ಪನೆ ಪೆಟ್ಸ್ ಪಾವ ಉಂಡತಿ ಅಲ್ಪ ಬಾತ್ ಮನ್ಪವೇನು ಇಜಿ ನಾನು ಇಂಕ್ಲು ಇಲ್ಲಡೆ ಮನ್ಪವನು ಅವಲಣ್ಣ ಬಬ್ಲು ಅಲ್ಪಣ್ಣ ಅಕಲು ಒಂದು ಕಟ್ಟುವೇರು ಒಂದು ಕಟ್ಟದು ಮನ್ಪೀರು ಅಪ್ಪಗ ಆಯ್ನ ಮೋನೆ ತೂಡು ಹಾಪಿಂಗೆ ಅಂಚಿನ ಅವಸ್ಥೆ ನಮ್ಮ ನಾಯಿನ ನೀಟು ತಿನ್ನೋಣದೆ ಅವಳ ನೀಟು ಗೊತ್ತಾಂಡಿ ಬಬ್ಲು ದಾದಾ ದಾದಾ ದಾದಮ್ಮೆ ದುಂಬು ಬುರುಂಡತಿ ಇಂಕ ದುಂಬುದ ನೆನಪಾಕುಡು ದುಂಬು ಎನ್ನ ದೊಡ್ಡ ಅಮ್ಮನ ಉಪ್ಪುನಾಗ ಪಿದೆ ಇಡುಂಡತಿ ಜಾಲಡು ಮಲ್ಲ ಜಾಲು ಐಟು ಪೂರ ಮಾತ ಅಂಚಿದ ಇಂಚಿದಾಗಲು ಪೂರ ಬರ್ಪಿನಿ ಲೈನಡೆ ಬತ್ತದುಂಡತಿ ಕತೆ ಬತ್ತೇನು ದುಂಬು ಪುರ ಕಟ್ಟೆ ಬುಜೆ ಬನ್ನೋದಿತ್ತು ಪೂ ಲೆಕ್ಕ ಬಬ್ಲ ಪೂರ್ಣದೆ ಕತೆ ಬರ್ತೇನು ಲೈನಡೆ ಆಯ್ತ ನಡು ತೆಂಗುಲು ಎಲ್ಲಿ ಜೋಕುಲು ಬೋದು ಕೊಲ್ಲುನು ಕತೆಗೇನು ದುಂಬು ಪುರಾಣದೆ ಕತೆ ಬರ್ತೇನೆ ದುಂಬು ಇಕ್ಲೇಗ ಗೊತ್ತು ಪೆಚ್ಚಿನಕ್ಲೇಗ ಮಾಸ್ತಿ ಬನ್ನೊಂದು ಇತ್ತೀರು ಕುಲೆ ಬನ್ನೊಂದು ಇತ್ತೀರು ಸೈತಿನದು ಪುರ ಜಾಸ್ತಿ ಪಾತೆರೊಂದು ಇತ್ತೀರು ಗೊತ್ತಾಡಿ ಅಪ್ಪಗೆ ಎಂಕ್ಲೆ ಎಲ್ಲಿ ಅಪ್ಪನ ಪುರ ಭಾರಿ ಇಂಟ್ರೆಸ್ಟ್ ಅವಿ ಕೂದು ಕೇಳಿಕೊಂಡೆ ಬಂದದಕ್ಕೇನು ಬಬ್ಲನ್ನು ಅನ್ನೋದು ನಾನು ಎಲ್ಲಿ ಅಪ್ಪನ ಹೆಂಗೂ ಭಾರಿ ಕ್ಯೂರಿಯಾಸಿಟಿ ಅವಿ ನಾನು ಅಂದೇ ದೊಡ್ಡ ಒಂದೊಂದಿತ್ತೆ ಲಕ್ಮೆ ಲೆಕ್ಕ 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 ಕುಚಿಲ ಅವ ಅಂಚ ದುಂಬುದ ಕಾಲಡು ಕಜಿಪೂರ ಮನ್ಪುನ ಬಬ್ಲು ಏಯ್ ಆದ ಅವನು ಕಜಿಪು ಅನ್ಪುನಾಗ ಪುರೋಣತಿ ಅಂಚಿದ ಇಂಚಿಗೆ ಕೋಪತ್ತು ಬರೋದಿತ್ತೇರಿ ಎನ್ನ ಅಮ್ಮನೊಂಜಿ ಕಜಿಪು ಟೇಸ್ಟ್ ಅವನಿತ್ತು ನಾವೇ ಎದುರ್ದ ಇಲ್ಲದ ಒಂಜಿ ಪುಂಜು ಇತ್ತಿದ್ದು ಆ ಪುಂಜು ದಿನೋಲು ಉಂಡದೆ ಕೋಪತ್ತು ಬರ್ತೀನಿ ಪುಷ್ಪಕ್ಕ ನೀನೆಲ್ಲ ಕಜಿಪು ಹೇಳ್ತೆ ಹಾಕೋಣ ದೇವೆಲ್ಲ ರೂಪಿನ ಕೂಸುನು ಪುಷ್ಪಕ್ಕ ನೀನೆಲ್ಲ ಕಜಿಪು ಹೇಳ್ತೆ ಹಾಕೋಣ ಪನ್ಪಿನ್ಮೆ ಪನ್ಪಿನಿ ಗೊತ್ತಾಣ ನೆರಕರದಲ್ಲಿ ಪುರ ಪನ್ಪಿನಿ ಪುಷ್ಪಕ್ಕ ನೀನೆಲ್ಲ ಕಜಿಪು ಹೇಳ್ತೆ ಹಾಕೋಣ ಪನ್ಪಿನ್ ಬಾಬಾ ಅಂದೆ ಗೊತ್ತುಂಡ ನಿಕ್ ಅಂಚಾಯಿ ಪಾತೆರ ಬಿಡೋಡು ಕುಯ್ ಮನ್ಪುನಕ್ಕ ಅಪ್ಪ ಅಲ್ಲ ಹುಡುಗರ ನೆರ್ಪಿರ್ಬೇಕ ಕೊಬ್ಬೆದಿಲ್ಲ ಗೊತ್ತಾಣ ಅಲ್ಲ ಹುಡುಗರ ನೆರ್ಪಿರ್ ಗೊತ್ತಾಣ
ಬೊಕ್ಕ ಇಮ್ಮೆನ ಎಂಕುಲು ಇಮ್ಮೆನ 19 ಐದತೆ ಒಂದಿಟ್ಟು ಪೆಟ್ ಶಾಪ್ ಉಡ್ದು ಅಂಚ ಆರ್ಲೆಯನ್ನ ಯೂಟ್ಯೂಬ್ ತೂಪೇರು ಆರ್ಲೆಯನ್ನ ಸಬ್ಸ್ಕ್ರೈಬರ್ ಅಕಲ್ ಅಲ್ಪಾಡ್ದೆ ಕನದಿನಿ ನಾನು ಅರ್ನ ಅಲ್ಪಾಡ್ದು ಗೊತ್ತಾಡಿ ಸೊ ಆರು ಮುರಣಿ ಪಂಡೇರಿ ನಾನು ಇಂಚ ಪನ್ನಗ ಮಕ್ಕಳು ಪುರ ಎನ್ನ ಕಣ್ಣನಿ ಎಲ್ಲಿಯಮಗೆ ಬಕ್ಕ ಒಂದು ಮಲ್ಲಮಗೆ ಮೂಜಿ ಜನಲ ಮೂಲಂಕ ಸಂಖ್ಯೆ 4 ದಕ್ಕಲು ಒಂದು ಆತನಾಗ ಆರು ಪಂಡೇರಿ ಬಬ್ಲುಲ ಮೂಲಂಕ ಸಂಖ್ಯೆ 4 ದಯಗನ ಪನಗೆ ಇನ್ವೇ ಡಿಸೆಂಬರ್ 22ಕ್ಕೆ ಕುಟ್ಟಿದ್ದೀನಿ ಗೊತ್ತಾಡಿ ಸೊ ಯಾನ್ ಮುರಣಿ ಕೇನಿದ್ದೆ ಅರಡನೆ ಅಪ್ಪಳು ಇಂತ ಬ್ರೀಡ್ ಮಾರುವೇರು ಗೊತ್ತಾಂಡೆ ಅರಡೆ ಕೇಂಡೆ ಇಂಬೆ ಕುಟ್ಟಿದ್ದೀನಿ ವಾತಾರಿಕು ಎಂಕುಲೇನಿದ್ದೀನಿ ಡಿಸೆಂಬರ್ 30 ಅಂದು ಬಕ್ಕ ಕೂಡ ಕೇಂಡೆ ಮುರಣಿ ಅಪ್ಪಗಾರ ಪಂಡೇರಿ ಡಿಸೆಂಬರ್ 22 ಒಂದು 22 ಆ್ಯಡ್ ಮಾಡ್ಕೊಂಡಾಗ 4 ಬರ್ತೀನಿ ಗೊತ್ತಾನೆ ಸೊ ಮೂಲಂಕ ಸಂಖ್ಯೆ 4 ಇಂಬೆ ಸೊ ಎನ್ನ ಕಣ್ಣನಿ ರಡ್ಡು ಜೋಕುಲು ಬಕ್ಕ ಇಂಬೆ 4 ಜನలు ఉన్నది ముక్కులు మూలాంక సంఖ్య 4 దప్ప ಗೊತ್ತಾಂಡೆ ಅಂಚ ಇಮೇಲೆ ಉಂಡತೆ 4 ಅಂಕೆ ದಕ್ಕಲೆ ಉಂಡತೆ డాన్స్ ఒక మ్యూజిక్ మస్తు ఇష్ట 4 మూలాంక సంఖ్య స్పెషల్లీ సో ఇమ్మే ఉండతే మ్యూజిక్ ಪೂರ ಪಾಠ ఉండతే ಆ ಮ್ಯೂಸಿಕ್ ಪಾಡಿಬಿಟ್ಟಿಗೆ ಮನೀ ಬಂದು చెప్పేವೆ ಭಯಂಕರ ಎನ್ನ ಕಂಡ ನಿಂಗೆ ಮ್ಯೂಸಿಕ್ ఉన్న ಭಾರಿ ಇಷ್ಟ ಇಡೀ ನಿಕ್ಕು ತೂನ್ಲು ಒಪ್ಪರ ಮ್ಯೂಸಿಕ್ ಒಂಜ ನ್ಯೂಸ್ ಮಾಡೋ ಮುಪ್ಪೇರು ಅಪ್ಪಗೊಂಡ ದಿಮ್ಮೆಲ್ಲ ಆರ್ನ ಬರೀಟೆ ఉండదు ಕಾದ ಮುದ್ದೆಲ್ಲಿ ಹೋದು ಏನೋ ಅಂದ್ಕೊಳ್ಬೇಕು ಗೊತ್ತಾಂಡೆ ಮ್ಯೂಸಿಕ್ ಕುಂತಿ ಬೇಟಿಗೆ ಶುರು ಮಾಡ್ಬೇಕು ಇಂಚ ಅರ್ನ ಮುಸುಲು ತಿಯರೆ ಅಂಚಿನ ಅವಸ್ಥೆಗಳ ಬಬ್ಲುನ ಅಂಚ ಇನಿ ಎಂತೆ ನಿಕಡ ಪಾತಿರ್ಗ ಅದು ಹೊರ ತಿದೆ ಇದ್ದಾನೆ ಪುನತಿ ಅಂಚ ಪೂರ ಸತ್ತು ಜನ ಬರೋದಿಲ್ಲ ಸಬ್ಸ್ಕ್ರೈಬರ್ಸ್ ನಪ್ಪಲು ಅಂಚ ಮಾತಿರಗಲ ನನಗೆ ಉಡಲ್ ಇಂದು ಸೊಲ್ಮೇಲೆ ಪನ್ಪೇನು ಅಂಚಿನಕ್ಕೆಲ್ಲದಕ್ಕೂ ಖಾಲಿ ತೂಪೇರು ಮಾತ್ರ ಒಂಜಿ ಲೈಕ್ಲ ಕೊರಲಿ ಲೈಕ್ ಕೊರ್ನೆಟ್ಟು ದಾಲ ಕಾಸು ತೂಪುಜಿ ಇಕ್ಕಲು ಒಂಜಿ ಲೈಕ್ಲ ಕೊರಲಿ ಲೈಕ್ ಕೊರ್ನ ಇಂಕ್ಲ ಒಂಜಿ ಖುಷಿ ಲೈಕ್ ದಾಲ ಎಂಗ್ಲಿಗೆ ಕೌಂಟ್ ಆಪು ಎಂಗ್ಲಲ್ಲಿ ಒಂಜಿ ಲೈಕ್ ತೂನ ಒಂಜಿ ಖುಷಿ ಆಪುನು ಅಂಚ ಈ ಡ್ರೆಸ್ ಉಳ್ಳದೆ ಒಂದು ಮಸ್ತ್ ಒಂಜಿ ಈ ಇಲ್ಲಾಗ ಬರ್ತದೆ ಅನ್ನ ಉನ್ನತಿ 500 ಶಾಪ್ ಉನ್ನತಿ ಈ ಇಲ್ಲ ದೆತ್ತೊಂದೆ ಅನ್ನ ಸೊ ಈ ಇಲ್ಲ ಸ್ಟಾರ್ಟಿಂಗ್ ಬರ್ನಾಗ ಒಂದೇನು ಜಾಸ್ತಿ ಪಡೋದಿತ್ತೆ ಅಪ್ಪಗ ಒಂತೆ ಸಪೂರ ಕಟ್ಟಿಲ್ಲ ಕೆತ್ತೆ ಬಕ್ಕ ಒಂತೆ ವೆಯ್ಟ್ ಗೇನ್ ಆಡು ಇತ್ತೆ ಕೂಡ ಮೀಡಿಯಮ್ ಉಲ್ಲೆ ಈ ಡ್ರೆಸ್ ಏತೋ ಸಮಯ ಈ ಡ್ರೆಸ್ ಮಾಡೋದಿಲ್ಲ ನಂತರ ಒಂದು ಫುಲ್ ಸ್ಪಾಂಜ್ ಟೈಪ್ ಗೊತ್ತಾಂಡಿ ಅಂಚೆ ನಿಕ್ಕಲು ಇನಿ ತೂವೊಂದು ಪರು ಮೇರು ಹೊಸ ಡ್ರೆಸ್ ಪರ ಡ್ರೆಸ್ ಎನ್ನ ಬನ್ನಿಯನ್ನು ಒಂದು ಉಲ್ಲಾಯ್ಡು ಗೋದ್ರೇಜ್ ರೀತಿನ ಪುರ ದೀಗಿ ಏತು ದುಮ್ಮುದ ಡ್ರೆಸ್ ಗೊತ್ತುಂಡೆ ಪುರ ಎಂಜಿ ದೆಕ್ಕೊಂಡಿಲ್ಲ ಇತ್ತೆ ಟೊಮೆಟೊ ಸಾರಲ್ಲ ಪಲ್ಯ ಅವಂಗೆತ್ತ ಮೆಂತೆದ ಪಲ್ಯ ಎಲ್ಲ ಮಂತೊಂದುಲ್ಲ ಕೊಡಿ ಕುಂಟು ಪುರ ವಾಶಾಂಡೆ ಅನ್ನ ಕುಂಟು ವಾಶಾಂಡು ಕುಂಟು ಒಂಜಿ ಟ್ರಿಪ್ ಆಂಡು ವಾಶಾಂಡು ಕುಡೊಂಜಿ ಟ್ರಿಪ್ ಪಾಡ್ದೇನು ಬಕ್ಕ ನುಪ್ಪಾಂಡು ನನ್ನೊಂಜಿ ಕಜಿಪಾಂಡ ಬಕ್ಕ ಕೈಯದ ಪೊರ್ತೊಂಜಿ ಒರೆಸುವೆನು ಕಾಂಡೆದ ಪೊರ್ತೊಂಜಿ ಒರೆಸುವೆ ರಟ್ಟು ಪೊರ್ತು ಒರೆಸುವೆ ರೇಪಂಡ ಇಂಬೆ ಒಂದು ಕಾರ್ಪೆಟ್ ಇಟ್ಟು ಪಡಿಕೆ ಎಂಪೇವೆ ಕಾರ್ಪೆಟ್ ಇಟ್ಟೆ ಪಡಿಕೆ ಎಂಪ ಪಾಪ ಕಾರ್ಪೆಟ್ ಇಜ್ಜಿನ ನೆಲಟೆ ಮೈಪೇವೆ ಅವು ಯಾನ್ ಪಂಡ ಒಂದು ವಾಶ್ ಮಾಡುವೈತೆ ಅಪ್ಪಗ ಐಟು ಉಂಟು ಬಕ್ಕ ಈ ಮರಿಯಲ್ಲದ ಟೈಮ್ ಪುರೋಣತಿ ನುಂಗೆಲ್ಲ ಕಷ್ಟ ಅದೇ ಅಂಚ ನಿತ್ತ ಮಸ್ತ್ ಕಾರ್ಪೆಟ್ ಇದೆ ಆಯ್ಕೆ ಪಂಡ ಪಾಪ ಇಟ್ಟೆ ಕಾರ್ಪೆಟ್ ಮೂಸುದು ಹುಟ್ಟಿಗೆ ಇದ್ವಿ ಬಕ್ಕೊಂಡದೆ ಹೆಚ್ಚಿನ ಕುಟುಂಬರು ಈ ಕೊಂಚ ಇಂಚಿನ ಮಾರಿ ಇಡೀ ದಿನ ನಾಯಿದನೆ ಒಂದು ನಾಯಿ ಮಸ್ತ್ ಇಷ್ಟ ಅದಾಗಿ ಪಂಡಗ ಮಸ್ತ್ ಕೇರಿಂಗ್ ಮಾಡ್ತು ನಾವೇ ಎನ್ನ ಜೋಕುಲು ಕಂಡನಿ ಕಾಪೋನೆ ಜನ ಗೊತ್ತುಜಿ ಆಂಡ ಈ ಬಾಲೆ ಅನ್ಕೊಂಡದೆ ಪಾಪ ಆಯ್ತ ಮುದೇಳೆ ಬಾತಿಂದ ಮುದೇಳೆ ಕುಲ್ದುಪ್ಪಿ ಆ ನೈಕು ಕೊನುಪಿನ ಎನ್ನೊಟ್ಟಿಗೆ ಪಿದೆ ಪೋನಾಗ ಗೊತ್ತಾಂಡಿ ಪಾಪ ಏತು ಮೋಕೆ ಗೊತ್ತುಂಡಿ ಇಲ್ಲಡಿಕ್ಕಿನ ನಂಚಿನೆ ಒಂದು ಜೆಪ್ಪು ನಗಲಂಚಿನೆ ರಾತ್ರಿಗೆ ಎಲ್ಲ ತರಕ ಬಿತ್ತೆ ಜೆಪ್ಪೆ ನಿಜವಾದ ಬೇತೆ ನಾಯಿ ಪುರ ಉಪ್ಪದ್ರ ಅದು ಕಲ್ತೊಂದು ಪುರ ಉಪ್ಪುಡತಿ ಯಾನ ಲಕ್ಕಿನ ಮುಟ್ಟ ಉಂಡತಿ ಪಾಪ ಎನ್ನ ತರಕ ಬಿತ್ತು ಕುಲೋನ್ವೆ ಯಾನ್ ಲಕ್ಕದ ಆಯ ಬಕ್ಕ ಲಕ್ವೆ ಈ ಜನ ಕೆಲವರು ನಾವಿಂಡತಿ ಜೋರು ಪಿಡಿಕೆತನ ಬರಿಟ್ಟೆ ಬಡಿಕೆ ಇಂಟು ಜನ ಒಂದು ಪುರ ದಾಲಿಜು ಪಾಪ ಇದೇನೇ ಬರ್ತದ ಲಕ್ಕಿ ಬಕ್ಕ ಯಾನ ಲಕ್ಕಿ ಬಕ್ಕೊಂಡತಿ ಇದೇ ಬತ್ತ ಪಡಿಕೆ ಒಂದು 6 ಗಂಟೆ ಕಟ್ಟದೆ ಕುಲ್ಬೇರಿ ಬಾಟಿಲ್ ಎತ್ತಿ ಬೆಟ್ಟಿಕೊಂಡ ತೆಂಕಲ್ಲ ರಬಕ್ಕ ಬರ್ತದ ಪಡಿಕೆ ಇಂಟು ಆತು ಬುದ್ಧಿದ ನಾಯಿ ಗೊತ್ತಾಂಡಿ ಅಂಚೆಂಗೆ ಮಸ್ತ್ ಇಷ್ಟ ಎಂಕಲ ಯಾನ್ ಎನ್ನ ಜೋಕ್ಲಿನ ಇಂಚ ಮೋಕೆ ಅನ್ಪೆ ಅವೇ ಟೈಪ್ ಎನ್ನ ಬಬ್ಲುನ ಮೋಕೆ ಅನ್ಪೆ ಆಯ್ ಜೆತ್ತಿಂದು ಎದುರುಡೆ ಜೀದಿ ಕಮ್ಮಿ ಬಬ್ಲು ತಾತಿಪ್ಪು ತಾತಿ ಪಾಪ ಕೋಡೆ ತೆಕ್ಕರೇನು ಕುರ್ಕುರ್ ತಿನ್ನೋದಿತ್ತಿ ಇಲ್ಲಡು ಕಟ್ಟಮಂದು ಕೊರ್ಲ ತಿಂಪಿ ಎಂಚ ಪಿದೆ ಕಾರಡ್ ಪುರ ಪೋನ ಕೊಡತಿ ತಿನ್ಪೆ ತುಲೆ ಎಲ್ಲ ಕಟ್ಟ ಆಂಡು ಪೂರ ನಾನೊಂದು ಟೊಮೆಟೊ ಉಂಟು ಇದೆಲ್ಲ ಪಾತ್ರೆ ಬರ್ತಿದ್ದೆ ನೀವು ಟೊಮೆಟೊ ಎಲ್ಲ ಕಟ್ ಮಾಡಿ ಇನ್ನೊಂದು ಆಂಡ ಕಜಿಪುದ ವರಸರಿ ಪಕ್ಕೊಂಜಿ ಇನ್ನೊಂದು ಅರ್ಧ ವಸಿದೆ ಎಲ್ಲ ಮುಗಿ ಪೂರ ಬಂಜಿಯಲ್ಲ ಮುಂದೆ ಟೆನ್ಷನ್ ಅದು ಮನ್ ಪುನಃ ಆಟಿಲದ ಮಧ್ಯಾಹ್ನದ ಬಯ್ಯದ ಒಂದೇ ಕೊಂಜಿ ಟೆನ್ಷನ್
ನಿಜವಾದ ಪೂರ ವರ್ಕಿಂಗ್ ವುಮೆನ್ ಆಗ್ಲೇ ನನಗೆ ಹ್ಯಾಟ್ಸಪ್ ಮನ್ಪೇನು ಇದೇ ಇಡ್ಲ ವರ್ಕಿಂಗ್ ಮಾಡ್ತದೆ ಇಲ್ಲ ಮನ್ಪೋಯ್ರತಿ ಪೂರಾಗ್ಲ ಒಂದು ಉಂಡತಿ ಹ್ಯಾಟ್ಸಪ್ ಮನ್ಪೇನು. ಎಂಕಿತ್ತೆ ఉండదు ఈ టైం ఉండదు ఎన్న అమ్మ మస్తు ఎన్ని ఉండి దేగన పనకు ఎన్న అమ్మ ఉండదు ఎన్న అవే పనిపెరది ಅಪ್ಪನ ಪ್ರೀತಿ ಬೇತೆ ಏರಿಲ್ಲ ಕೊರದೆ ಆಗ್ತಿದ್ದಿಗೆ ಅಮ್ಮ ಮಸ್ತ್ ಪ್ರತಿದಿನ ನೆನಪು ಮನ್ಪೋಯನು ದಾದ ಮನ್ಪು ಅಂದತ್ತೆ ಮನೆಗೆ ಅಂಚ ಎನ್ನ ಅಮ್ಮ ಒಂಜಿ ಎನ್ನೊಂಜಿ ಬಲಗೈ ಬಂಟಲಕ್ಕೆ ಇರ್ತೀರಿ ಗೊತ್ತಾಂಡಿ ಅಮ್ಮಗೆ ಯಾನ್ ಹೆಲ್ಪ್ ಆಗಿತ್ತೆ ಎಂಕ ಅಮ್ಮ ಹೆಲ್ಪ್ ಆಗಿರ್ತೀರಿ ಅಮ್ಮ ಪಾಪ ಟ್ಯೂಷನ್ ಕೊರೊಂದಿರ್ತೀರಿ ಗೊತ್ತಾಂಡಿ ಅವೇ ಯಾನ್ ಪಂಡೈತಿ ಎನ್ನಮ್ಮ ವರ್ಕ್ಲ ಮಂತೊಂದಿರ್ತೀರಿ ಬೊಕ್ಕ ಪಂಡಲದಿ ಒಂದಿರ್ತೀರಿ ಇಡ್ಲಿಲ ಮಂತು ಮಾರೊಂದಿರ್ತೀರಿ ಟ್ಯೂಷನ್ ಕೊರೊಂದಿರ್ತೀರಿ ಹಾರ್ಡ್ ವರ್ಕರ್ ಎನ್ನಮ್ಮ ಮಸ್ತ್ అవే బుద్ధి ఎంకుల బైదు కష్టపడుతున్నది నమకు ఒక్కడ ఏరేడ బుల్తుది నాటకం అనుకునేట్టు ತಿಗಲ ಸಾಂಕುನತ್ತೆ ಅನ್ ಪನ್ಪಿಟ್ಟು ಪೂರೆಲ್ಲ ತಿಗಲ ಸಾಂಕುನತ್ತು ಬಂಗವತಿ ಬೆನ್ನೋಡು ಅವಾಗ ನಮ್ಗೆ ಓಡಿತಿನ ಇಷ್ಟದ ಪೂರ ದೆತ್ತೋನಲ್ಲಿ ಏಡಲ ಕಷ್ಟ ಬನ್ನಿಯಾರು ಬಲ್ಲಿ ಸೋಷಲ್ ಮೀಡಿಯಾದ ಅವಡು ಇಂಚಿನಲ್ಲ ಅವಡು ಕಷ್ಟ ಬಂದ್ರೇ ಬನ್ನಿ ಏತು ಕಷ್ಟ ಬರ್ತುನಲ್ಲ ಉಂಡತಿ ಅವೇ ನಮ್ಮನೆ ಬೆಂದುಂಡತಿ ಅನ್ಕೊಡಿ ಏಡಲ ಕಷ್ಟ ಬಂದ್ರೆ ಬಲ್ಲಿ ದೇಪಂಡ ಉಂಡತಿ ಬೆನ್ಪುನಾಗ 10 ಸಾದಿಂಗೆ ಅಂದತ್ತೆ ಬನ್ನೆಗೆ ಬೆನ್ಪುನಾಗ 10 ಸಾದಿಂಡು ಬೆನ್ನರೆ ತೀರ ನೀವು ತಿಗಲೆ ಮಾರಿದಕ್ಕೆ ಮಾತ್ರ ರೀಸನ್ ಬರೋದು ಪುಣ್ಯ ಬೊಕ್ಕ ಸೋಷಲ್ ಮೀಡಿಯಾ ಉಂಡತಿ ನಮ್ಮ ಸೆಲ್ಫ್ ರೆಸ್ಪೆಕ್ಟ್ ಉಂಡತಿ ಅವು ಏಪಲ ಕಳೆಯರ ಬಲ್ಲಿ ಇಜ್ಜಿನಲ್ಲಿ ಉಂಡತಿ ಉಂಡುಂದೆ ಬನ್ನೋಡು ಗೊತ್ತಾಂಡಿ ಒಕ್ಕಡೆ ಸೋಷಲ್ ಮೀಡಿಯಾಡಿ ಏರೆಲ್ಲ ఉన్నది ನಾಚಿಗೆ ಅಕ್ಕನ ಸೆಲ್ಫ್ ರೆಸ್ಪೆಕ್ಟ್ ಏಪಲ ಕಳೆಯರ ಬಲ್ಲಿ ಸೋಷಲ್ ಮೀಡಿಯಾಡು ಕಷ್ಟಪಟ್ಟು ಬೆನ್ನು ಉಂಡತಿ ಅವಾಗ ನಮಗೆ ಪೂರ ಗೋಡಿತಿನ ಪೂರ ದಿತುನಲ್ಲಿ ಗೊತ್ತಾಂಡಿ ಏದು ಕಷ್ಟ ಅವಡು ಉಂಡವಡು ಸೋಷಲ್ ಮೀಡಿಯಾಡು ಕಷ್ಟ ಬನ್ನಿಯರ ಬಲ್ಲಿ ಪ್ರತಿ ಊರಿಗೆ ಇಂಚಿನ ಎಜುಕೇಷನ್ ಇಜ್ಜನಿನಕ್ಕೂ ಅಡಿಗೆ ಮನ್ಪೇರು ತೋಟ ಎತ್ತಿನಕ್ಕೂ ಮಲ್ಲಿಗೆದ ವ್ಯಾಪಾರ ಮನ್ಪೇರು ಪೂರ ಮನ್ಪೇರು ಗೊತ್ತಾಂಡಿ ಕೈಕಾರು ದೇವರು ಕೈಕಾರು ಗಟ್ಟಿಗೊರ್ನಾಗ ಬೆಂತಿನೋಡು ಬಿಳಿಪೆರ ಪೂರ ಬಲ್ಲಿ ಅಂಚ ಇನ್ನು ಕೂಲಿ ಆಡು ಒಂಜಿ ಮೆಂತೆ ಒಂದು ಆಂಡು ಬೊಕ್ಕ ಟೊಮೆಟೊ ಎಲ್ಲ ಕಟ್ ಮಂತದ ನಿಕ್ಕಲ ಪತ್ತಿ ಪೂರ ಆಂಡು ನಿಕ್ಕ ರಡ್ಡೆಗ್ಲ ಕಾಯಿ ಮಿಂಚಿ ನೀರುಳ್ಳಿ ಪ್ರೊಮ್ಮಂತೇನು ನಮ್ಮಲ್ಲಿ ಅಟಿಲ್ ಬರೀ ಪೋಕ ಬಲೆ ಆಂಡು ಕ್ಲೀನ್ ಪೂರ ಆಂಡು ತುಲಿ ಮೆಂತೆ ಸೊಪ್ಪು ಅವು ಕ್ಲೀನ್ ಪೂರ ಆಗ ಮಣ್ಣಲ್ಲಿ ತೊಂತಾಕು ಮೂಜಿ ಕಟ್ಟಕನದೇನು ಅವು ಒಂಜಿ ಕಟ್ಟದಿಯೇನು ಅವು ತೂನಾಗ ಮಸ್ತ್ ದೋಜುಲಿ ಕ್ಲೀನ್ ಪೂರ ಆಂಡ ತುಲಿ ಈ ತೊಂತಾಕು ಈ ತೊಂಚು ಮನೆಜಿ ಮಧ್ಯಾಹ್ನ ಗತಿ ಈಗ ಕೂಡ ಒಂಜಿ ಕಟ್ಟುಂಡವೇನು ರಾತ್ರಿಗೆ ಬಂದದ್ದು ಅಂಚ ಇಂಚಿನ ಮರಿಯಲ್ಲೊಂದು ಗೊತ್ತಾಪುಜಿ ಮಾರೆ ಕರ್ಮ ಸೆಕೆಪುಂಡು ಕೋಪೆ ಅಂದು ಇಂಚಿನ ಒಂಜಿ 4 ದಿನ ಬುರ್ಬುರ್ ದೊರಿನು ಮಾರೆ ಬಕ್ಕ ಸುದ್ದಿ ಅಜ್ಜಿ ಒಂದು ಮದ್ಮಲ್ಲಗ ನ್ಯಾತನು ಬಂದ್ಬಿಡಿದೆ ಆಟಿದ ಮದ್ಮಲ್ಲದ ಅಂಚಿನ ಅದನ್ನು ಆಟಿದ ಮದ್ಮಲ್ಲಗ ನ್ಯಾತನು ಬರ್ಸಲ್ಲ ಇಂಚಿನ ಸಾರು ಮನ್ಪೆ ಇಂಚಿನ ಪಲ್ಯ ಮನ್ಪೆ ಇಂಚಿನ ಸಾರು ಮನ್ಪು ಒಂದು ಎಲ್ಲಿ ಉಂಡದು ಸಾರು ಐಟು ಮನ್ಪು ಅಂಚಪುರ ಯಾನಿಗಳ ಪಾತ್ರೆ ನಿಂತಿಲಕಾನೆ ಉಂಡತಿ ಮುರಣಿ ಉಂಡತೆ ಮಾರೆ ಪಾತ್ರೆ ಪುಳಿ ಪಾರ್ದಿನಿ ಇಜ್ಜಿ ಮಕ್ಕ ಪೂರ ವೀಡಿಯೋ ಎಡಿಟಿಂಗ್ ಮಂತದ ಇವಾಗ ತಗೋದಿಲ್ಲ ಪುಳಿ ಪಾರ್ದಿಜೆ ಮಾರೆ ಪೂ ಅಂಚಾತನಿ ಕತೆಪ್ಪ ಬಬ್ಲು ఉన్నది అల్పొప్పున కలుపు ఇస్తే ఇడేగ పోయింది ఇంక కిన్ని బిట్టే మేము చెప్తే ఇంక రూపుది ಗೊತ್ತಂడి ఆయన ಭಾಷೆಗಳು ಆಗಿತ್ತೆ ಲಾಸ್ಟ್ ಕ್ಲಿಪ್ ಪಾಡು ತುಪ್ಪ ತುಳಿ ಕ್ಲಿಪ್ ಕನ್ನದೇನು ಈಗ ನೆನಪಾಂಡ ದೇಪಂಡ ಪಾತ್ರೆ ನಿಂತಿಲ್ಲ ಕರೆ ಹೊರದ ನೆನಪೆಪ್ಪುಜಿ ಮಾರೆ ನೆನಪಾಂಡದು ಮಲ್ಪೇನು ಮದ್ವೆ ದುಂಬಿ ಎಲ್ಲಿ ಪ್ರಾಯ ಅವ ದಾಸ ಬಾರ್ದು ಬಲಿಪುನ್ ಮಾರ್ರೆ ಬಲ್ತದ ಪೂರ ಕಂದ ಬರೋದಿತ್ತೆ ದುಂಬುರ ನೆನಪಾಗ್ತದೆ
లేకుంటే పాడుగా అంతేనే లేకుంటే పాడు నువ్వు ಕೂಡ ಅಣ್ಣ 2 ಗಂಟೆ ತೀವಿಡ ಅಪ್ಪಗೊಂತೆ ಡ್ರೈ ಅದು ಬರ್ಕೊಂಡು ಇದು ನನ್ನ ಭಾರಿ ಕಷ್ಟ ಮರಿಯಲ್ಲ ಬಿಟ್ಟು ಕುಂಟಾಜಿಲ್ಲ ಮುಂಜಾನೆ ಕಷ್ಟ ಸ್ವಲ್ಪ ಬೇಯ ಬೇಯರ್ ಏನ ಟೊಮೆಟೊ ಸಾರು ಹಂಗೆ ಬೇಯ್ತೊಂದು ಬರ್ತಾನೆ ಆಂಡು ಸಾರು ಹಂಗೆ ಆಂಡು ಸಾರು ಹಂಗೆ ಆಂಡು ಅಂಚೆನೆ ನಿಕ್ಲೆ ಕೊಂಚ ಪಂಪನೆ ನನ್ನ ಫ್ರೆಂಡ್ ನಂಗೆ ಇಲ್ಲಿ ರೆಂಟ್ಗೆ ಉಂಡು ಲೇಡಿಲ್ಡು ರೋಡ್ ಸೈಡ್ ಫ್ಲ್ಯಾಟ್ 30,000 ರೆಂಟ್ಗೆ ಡಿಪಾಸಿಟ್ ಏತಂದು ಪಂತಿಜೇರು ಫ್ರೆಂಡ್ ಯಾರು ಮತ್ತೆ ಮರ್ನ ಇಲ್ಲಗೆ ಜಾಸ್ತಿ ಫೋನ್ ಬರೋ ನಿತ್ತೆ ಆರ್ಲೆನ ಯೂಟ್ಯೂಬ್ ಕೂತೇರು ಏನೊಂಜಿ ರಿಯಲ್ ಎಸ್ಟೇಟ್ ಚಾನಲ್ ಉಂಡು ಐಟೆ ಜಾಸ್ತಿ ಪಡ್ದಿದೆ ಪಣ್ಣ ಬ್ರೋಕರ್ ನಕ್ಲೆ ಜಾಸ್ತಿ ಬರ್ಪೇರು ಅಂಚದು ಸೊ ನೆಟ್ ಒಂಜಿ ಇಲ್ಲೇ ಕ್ಲಿಪ್ಪಿಂಗ್ಸ್ ಪಡೆ ಒಂಜಿ ಇಲ್ಲಗ ಪೋದು ವೀಡಿಯೋ ಮಂತೆಡ ಅಂಚೆ ಏರೆಗಾನಲ್ಲ ಒಂಜಿ ರೆಂಟ್ದೆಲ್ಲ ಪೊಡಿತು ನಾನು ಪಲ್ಲೆ ಇಂಕ ಕಾಂಟ್ಯಾಕ್ಟ್ ಅವಲಿ ಎವ್ರಿ ಥರ್ಸ್ಡೇ ನನ್ನ ಫೋನ್ ನಂಬರ್ ಪಾಡೋಯ್ತು ಆ ನಂಬರ್ಗೆ ಕಾಲ್ ಬಂತು ಪಲ್ಲೆ ಫ್ಯಾಮಿಲಿ ತಿನ್ನ ಬೆಸ್ಟ್ ಫ್ಯಾಮಿಲಿ ಇತ್ತು ನಾನು ಒಂಜಿ ಇಲ್ಲಿ ನೀಟ್ ಇಲ್ಲ ದೀಪ ಇರುತ್ತೆ ದಯಪಣ್ಣ ನನ್ನ ಫ್ರೆಂಡ್ನೆಲ್ಲವು ಅಂಚದು ಏರಿಯಾಗೆಲ್ಲ ಪೊಡಿತು ನಾನು ಇಂಕ ಕಾಂಟ್ಯಾಕ್ಟ್ ಅವಲಿ ಓಕೆ ಓಕೆ ಅಂಚ ಬೈಯದು ಕೊಡ್ತಾವು ಎಲ್ಲ ರಿಯಲ್ ಎಸ್ಟೇಟ್ ಗಲ ಬಿಸ್ನೆಸ್ ಉಂಟದೆ ರಿಯಲ್ ಎಸ್ಟೇಟ್ LIC ಏಜೆಂಟ್ ಅವೇನು ಮ್ಯಾನಿಫೆಸ್ಟೇಷನ್ ಕೋಚ್ ಬೊಕ್ಕ ಇನ್ಫ್ಲುಯೆನ್ಸರ್ ಒಂದು ಪ್ರಮೋಷನ್ ಪ್ರಮಾಣ ತಂದುಪಿದೆ ಅಂಚ ಏಪಲ ಲೈಫ್ ಏಪಲ ಬ್ಯುಸಿ ಇದೀವಳು ಕೈ ನಿಲ್ಕೆ ಕಾಸೆಲ್ಲ ಬರ್ಪುನು ಟೆನ್ಷನ್ ಎಕ್ಸ್ಟ್ರಾ ಟೆನ್ಷನ್ ಸತ್ತೆಗೆ ಎಕ್ಸ್ಟ್ರಾ ಟೆನ್ಷನ್ ಬೇತಂದ್ರೆ ಒಂದು ಟೈಮ್ ಹಾಕುದು ನಮ್ಗೆ ಬೊಕ್ಕ ಏಡೆಲ್ಲ ಕಷ್ಟ ಸೋಷಿಯಲ್ ಮೀಡಿಯಾ ಪಂಡ ಬರಲಿ ದೇವರು ಅವಕಾಶ ಕೊರ್ನ ಕೊಡುತ್ತೆ ಆ ಅವಕಾಶ ಪೂರ ನಮ್ಮ ಸದುಪಯೋಗ ಮಾಡ್ಕೊಡಿ ಆ ನಾತಿ ಬಂತೀನಿ ಬೊಕ್ಕ ಕಷ್ಟ ಹೊಡು ಸುಖ ಹೊಡು ಕಣ್ಣನಿ ನೇಪಗಲ ನಿಕುಲು ಗುರ್ತುಕೊರಚಿ ಕುರ್ಚೆಲ್ಲ ఆయన ಸರಿ ಮನ್ಪೆರೆ ತೂಲಿ ಬೊಕ್ಕ ಬೇತೆ ಎಕ್ಸ್ಟ್ರಾ ರಿಲೇಷನ್ಶಿಪ್ ದೇಪಣ್ಣ ನಿಕುಲು ಸರಿಚಿ ನಾನು ನಿಕಲ ಕಣ್ಣಿನಲ್ಲೂ ಖಂಡಿತವಾದ ಎಕ್ಸ್ಟ್ರಾ ರಿಲೇಷನ್ಶಿಪ್ ಕೋಪನೆ ಕಣ್ಣನಿ ಕಂಟ್ರೋಲ್ದಿಲ್ಲಿ ಪೊರ್ಲುಡು ಮೋಕೆ ಮನ್ಪುಲಿ ಐತರದಾನಿ ಜೋಕ್ಲೇನು ಕಣ್ಣನಿಂಪುರು ಪತ್ತೊಂದು ಹುಟ್ಟಿ ವಿದೈ ತಿರ್ಗೆರೆ ಪೋಲಿ ಇಲ್ಲಡು ಮೋಕೆತ್ತು ನನ್ನ ಖಂಡಿತವಾದ ವಿದೈ ಸೈಡ್ಗೆ ಅಕ್ಕಲು ಇಂಚ ಎಕ್ಕಲ್ರೆ ಹೋಗ್ತಿರು ಸೊ ನಿಕಲ್ನ 10 ವಸ್ತು ನಿಕಲು ದೀಲಿ ಮೋಕೆ ಮತ್ತು ನನ್ನ ಖಂಡಿತ ಎಕ್ಸ್ಟ್ರಾ ರಿಲೇಷನ್ಶಿಪ್ ಹೋಗಿ ಹೈಯೆಸ್ಟ್ ಎಂಕ್ ಬರ್ಪಿನ ಕ್ಲೈಂಟ್ಸ್ ನಕಲು ನನ್ನ ಕಣ್ಣನಿಗೆ ಎಕ್ಸ್ಟ್ರಾ ರಿಲೇಷನ್ಶಿಪ್ ಅಂಚೋಡು ಇಂಚೋಡು ಬೊಕ್ಕ ಆಂಜೋಲೆಗ್ಲೆ ಅಂತ ಬರ್ತೀನಿ ದಯವಂತದ ನಿಕಲ ಬಡಿದೆಲ್ಲು ಈತ ಸ್ಯಾಕ್ರಿಫೈಸ್ ನಿಕ್ಲೆಗೋಸ್ಕರ ನಿಕಲ ಜೋಕ್ಲೆಗೋಸ್ಕರ ಮನ್ಪೇರು ಮದ್ನಾದ ಡೆಲಿವರಿ ಆಯ್ಬಕ್ಕ ಅಕ್ಕನ ಬ್ಯೂಟಿ ಅರ್ಧ ವಸಿ ಹೋಗ್ನು ಏರಿಗೋಸ್ಕರ ಜೋಕಲ್ನ ಪೆದ್ದದಾಯ್ಬಕ್ಕ ಹಾರ್ಮೋನ್ಸ್ ಚೇಂಜ್ ಹಾಕೊಂಡು ಇಂಬ್ಯಾಲೆನ್ಸ್ ಹಾಕೊಂಡು ಬಾಡಿ ಲ್ಯಾಂಗ್ವೇಜ್ ಚೇಂಜ್ ಹಾಕೊಂಡು ಸೊ ಪ್ರತಿ ಒಂದಿಲ್ಲ ನಿಕ್ಲೆಗೆ ನಿಕ್ಲ ಕಣ್ಣನಿಗೆ ಬೊಕ್ಕ ಜೋಕ್ಲೆಗಂದು ಪಂಡದ ಸ್ಯಾಕ್ರಿಫೈಸ್ ಮಾಡ್ಬೇಕು ಸೊ ಬಡಿದಿನ ಏಪಗ್ಲ ಬುಡ್ದು ಕೊರಚಿ ಬೊಕ್ಕ ಎಕ್ಸ್ಟ್ರಾ ರಿಲೇಷನ್ಶಿಪ್ ತೀಯರ್ ಪೋಚು ಕಣ್ಣನಿಗೆ ಅವಡು ಬಡಿದಿಗೆ ಅವಡು ಬಂದ್ವಿ ಪುಂಜೋಲೆಗ್ಲ ಎಕ್ಸ್ಟ್ರಾ ರಿಲೇಷನ್ಶಿಪ್ ಹೋಗ್ಕೊಂಡು ಕಣ್ಣನಿತ್ತಲ ಕಣ್ಣಿ ಮಕ್ಳೆ ಬೇತೆ ಕಷ್ಟ ಹೊಡ್ಸೋಕೋಡು ಕಣ್ಣನಿ ಏಪಲ ಬುಡ್ದು ಕೊರಚಿ ಅವೇ ಟೈಪ್ ಆಂಜೋಲೆಗ್ಲ ಹೊಡ್ತೀನಿ ಕಷ್ಟ ಹೊಡ್ಸೋಕೋಡು ಬಡಿದಿನ ಏಪಲ ಬುಡ್ದು ಕೊರಚಿ
ಕಟ್ಕೊಂಡವಳು ಕಡೆ ತನಕ ಇಟ್ಕೊಂಡವಳು ಇರೋ ತನಕ ಒಂದೇನು ನೆನಪುದಿಲ್ಲ ಆಂಜೋಲಾಡು ಕೊಂಜೋಲಾಡು ಬ್ಯೂಟಿ ಉಪ್ಪುನ ಮುಟ್ಟ ಮಾತ್ರ ನಿಕ್ಕಲು ಎಕ್ಸ್ಟ್ರಾ ರಿಲೇಷನ್ಶಿಪ್ ದ ಉಪ್ಪೇರು ನಿಕ್ಲಿಗೆ ಪ್ರಾಯ ಕೊನಗ ಹರೆಯ ಉಪ್ಪುನ ಪರ್ಮನೆಂಟ್ ಉಪ್ಪುನ ಇಜ್ಜತಿ ಮುದಿ ಪ್ರಾಯ ಕಣ್ಣು ಬಳ್ಳತಿ ನಿಕ್ಲಿಗೆ ಬೋಡಾಪಿನಿ ಕಣ್ಣನಿಗೆ ಬೋಡಾಪಿನಿ ಬೊಡಿದಿ ಓಕೆ ಈ ಪಾತ್ರ ಎಪ್ಪಾಗಲ ನೆನಪುದಿಲ್ಲ ಅಂಚೆನೆ ನಿಖಲ ಬಣ್ಣದ ಒಂಜಿ ಸೇವಿಂಗ್ಸ್ ಬಣ್ಣದ ಎಕ್ಸ್ಟ್ರಾ ದೀಲಿ ಜೋಕ್ಲೆಗಿಂದೇ ಡಿಪೆಂಡ್ ಆದ ಉಪ್ಪುಜಿ ಜೋಕ್ಲಿಗೆ ನಮ್ಮ ವಿದ್ಯಾಭ್ಯಾಸ ಕೊರ್ಪತೆ ಅವೇ ಒಂಜಿ ಮಲ್ಲ ಆಸ್ತಿ ನಿಕ್ಲೆಗೆ ಬಣ್ಣದ ಎಕ್ಸ್ಟ್ರಾ ಒಂಜಿ ಸೇವಿಂಗ್ಸ್ ಮಂತದಿಲ್ಲ ನಿಕ್ಲ ಮುದ್ದಿ ಪ್ರಾಯ ಬರ್ಪುಣತಿ ನಿಕ್ಲ ಈಗ ರಿಟೈರ್ಡ್ ಲೈಫ್ ಒಂದು ಬಂದ ಬಿಡುತ್ತೆ ಆ ಕಾಸು ನಿಕ್ಲಿಗೆ ಹೆಲ್ಪ್ ಆಗ್ನು ಓಕೆ ಏರೆಲ್ಲ ಡಿಪೆಂಡ್ ಆಗೋದು ಚಾನೆ ಈತೆ ಬಂತೀನಿ ಸೊ ಎಲ್ಲೊಂದು ಟೊಮೆಟೊ ಸಾರು ಅಂಡು ನಾನು ಒಂದನೇ ಆಗಿಬೇಕ ಎಲ್ಲೊಂದು ಬೇಲೆ ಅಡಿಗೆದ ಮುಗಿಯೋದು ಇಲ್ಲ ಎನ್ನ ಬಬ್ಲಿಗೆ ಆಲ್ರೆಡಿ ಮೂಜಿ ಜುಟ್ಟು ಕಟ್ಟಿದೆ ತಿಳಿ ಎನ್ನ ಬಾಬು ಚೋಜಿನಿ ಜುಟ್ಟು ಕಟ್ಟಿದೆ ಬಾಬುಗೂ ಇದು ತುಲೆ ಮೂಲಂಜಿ ಒಂದು ಪಾಡುವೆ ಕ್ಲಿಪ್ ಪಾಡುವೆ ಯಾಕೆ ಪಾಡು ಉಪ್ಪೇನಿದ್ದೇನ ಮೂಲಂಜಿ ಮುಂದೆ ಬಾಬು ಅಚ್ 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 ಐದು ಕೊಂಜಿ ಮೂಲು ಬಾಬುಗೆ ಪಾಡುವೆ ಕುಟ್ಟಿಗೆ ಪಾಡುವೆ ಜಿಂಗ್ ತಿಕೆಪ್ಪ ತಿಕೆ ಬಾಬಾ ಜಿಂಗ್ ಆಯ್ಕೊಂಜಿ ಕಣ್ಣುಗೆ ಒಂದು ಆಪಿನಕ್ಕೆ ಸರಿಯಾಗಿ ತಿಕೆಪ್ಪ ತಿಕೆ ಬಾಬಾ ಓನ್ ಪುಟ್ಟ ಎನ್ನ ಬೇಬಿ ಒಲ್ಲೆ ಎಂಗನ್ನ ಬೇಬಿ ಎನ್ನ ಬೇಬಿ ಬಾಬು ಒಲ್ಲೆ ಹಾಂ ಎನ್ನ ಬೇಬಿ ಒಲ್ಲೆಯಾ ಒಲ್ಲೆ ಬೇಬಿ ಎನ್ನ ಬೇಬಿ ಒಲ್ಲೆ ಬಾಬು ಉಂತಲೇ ಅಕ್ಲಿಗೆ ತುಪ್ಪಾಗವಿ ಇರಿಗೆ ಶೆಂಡಿ ಕಟ್ಟನ್ನು ತುಪ್ಪಾಗ ಬಾಬುಗೂ ಅವಿ ಬಾಬಾ ఆయన కెబీ కెబీ ఇప్పుడు తికే బాబా తికే అప్పుడు ఎత్తుతో జింజికే ఆహా ఎత్తుతో జింజి బాబు నాకు జలే అంత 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 ఆహా బాబునా కుట్టిన బాబునా కుట్టి ఇంతలే ఎన్న బాబు ఎంచి తోజువే ఎన్న బాబా ఎంచి తోజువే ఇంతలే నీకులే తిప్పవే వెయిట్ ఎన్న బాబుకు నజర్ పడొచ్చి నిక్కులు ఎన్న బాబుకు నజర్ పడొచ్చి చుచ్చు నజర్ తెచ్చినవి బాబా బాబు పాపద బాబు ఎన్నా పాపద బాబు గుడ్ బాయ్ తికే బాబా గుడ్ బాయ్ ఎన్న బాబు చోకు చోజినవి బాబా చోకు చోజిన పన్నే బాబు చోకు చోజిన పన్నే తికే బాబా తికే అన్నీ అక్కడ తూపి ನೆಟ್ಟೆ ఆయన ಬ್ರೌನ್ ಕಲರ್ ಯಾನೊಂದು ಫಸ್ಟ್ ಕುರೆಯನ್ನು ಇನ್ನೊಂದು ಇತ್ತೀನಿ ಒಂದು ಬ್ರೌನ್ ಕಲರ್ ఆయన ರೋಮ ಯಾನು నేను ಫಸ್ಟ್ ಸ್ಟಾರ್ಟಿಂಗ್ ಕನ್ನಗೊಂಡತಿ ಒಂದು ಕುರೆ ಬಣ್ಣ ವಾ ಹುರ್ದುನು ತುನಗವು ಬ್ರೌನ್ ಕಲರ್ ఆయన 4 కలర్ ఉండు లైట్ బ్రౌను డార్క్ బ్రౌను బ్లాక్ వైట్ ఇంచు ఉండు ఆయన కలర్ ఇది ಒಂದು ಪೂರ ನೆಟ್ಟೆ ಪೂರ ಬ್ರೌನ್ ಕಲರ್ ಲೈಟ್ ಬ್ರೌನ್ ತಿಕೆಪ್ಪು எங்களை பாபு எது வெயிட் எங்களை பாபு திலே ஏற்று தூக்காயி எங்களை பாபு தூக்காயி பாபா தூக்காயி ಶೂಟ್ ಮಾಡಿದ್ಲಿ ಕ್ಲಿಪ್ ಅಂಚ ಆಯ್ಕೊಟ್ಟು ನನ್ನ ಪೂರ ತಿಪ್ಪಿದೆ ಆಯ್ಕೆ ಕ್ಯಾಮರಾ ಬತ್ತುನಾಗ ಬಂದವನು ಆತನಡೆ ಸರಿ ಉಪ್ಪಿ ಅಲ್ಲ ನಾವೇನು ಫುಲ್ಲು ತೆಪ್ಪಿ సింపుల్ అది టొమాటో సారు ಒಂಜಿ రెడీ అండు సింపుల్ మళ్ళీ జింక్ಲೆಗೆ ಹಾಪುಡು ಎಂಚೆಲ್ಲ ನಡಪುಡು ಅಂಚನೆ ಒಂಜಿ ಏನೊಂಜಿ ಮೆಂತೆ ಸೊಪ್ಪುದ ಪಲ್ಯ ಎಲ್ಲ ರೆಡಿ ಅಂಡು ಭಾರಿ ಶೂಕ್ ಹಾಪುಣದು అందులో ತುಲೆ ಶೂಕ್ ಹಾಪುಂಡು ಶುಕ್ರವಾರತೆ ಅಂಚೊಂಜಿ ಶೋಕ್ ಒಂಜಿ ತರಕಾರಿದ ಒಂಜಿ ವನಸು ಅಡಿಗೆದ ಒಂಜಿ ವರಸರಿ ಅಂಡು
ತುರೆ ಒಂಜಿ ಪೂರ ಪೊಂಜೆಲೆಗ್ಲ ಒಂಜಿ ಟೆನ್ಷನ್ ಅಂಚ. ಸೊ ಎನ್ನ ಒಂಜಿ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಏನು ಮಲ್ದರ್ತುಲಿ ಅಕ್ಲೆ ಮಾತೆರಿಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚಿನ ನಿಕ್ಲ ಮಾತೆರ್ನ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.